gare sa ni sa sa re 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 ga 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 pa ma gare sa ni sa re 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 ga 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 pa ma gare sa ni sa. ಹರೇ ಕೃಷ್ಣ ಶುಭ ದಿನ ಮಾತರಿಗಳ ಅನ್ಸೋಲ್ಲರ ಪುರ ಬೊರಾಣಿ ಮಸ್ತ್ ದಿನ ಅಂಡೆ ನಿಕ್ಲೆಡ ಹೋಮ್ ಟೂರ್ ಮಲ್ಪಡ ಅಂತ ಕೇಂದಿತ್ತೆ ಒಂಜಿ ಮಸ್ತ್ ಜನ ನಿಕ್ಲು ಓಟ್ ಪಾಡ್ದಿತ್ತಾರೆ ಪಂಡ್ಯಾನ ಒಂದು ಮಲ್ದಿತ್ತೀನಿ ಪೋಸ್ಟ್ ಮಲ್ದಿತ್ತೆ ಪಾಡೋಡ ಬಡ್ಸನ್ ಮಸ್ತ್ ಜನ ಬಂದಿತ್ತಾರೆ ಇಜ್ಜಿ ಹೋಮ್ ಟೂರ್ ಮನ್ಪುಲಿಂದ ಪಂಡ ಕೆಲವರು ಸರಿ ತೂದಿಪ್ಪು ಜರ ಒಲ್ಪದಾದ ಉಂಡು ಪಂಡಿದ ಆಲ್ಮೋಸ್ಟ್ ನಿಕ್ಲಿ ಕೆಲವರು ಆಲ್ಮೋಸ್ಟ್ ತೂದಿಪ್ಪರು ಅಂಡಲ್ಲ ಅವರ ಹೋಮ್ ಟೂರ್ ಮಲ್ಪುಗಂದ ಅಂಡೆ ಪಂಡ ನಿಕ್ಲು 4 ಜನ ಬಂದಿತ್ತಾರೆ ತೈಕೋಸ್ಕರ 500 ಜನದನ್ನ ಓಟ್ ಪಾಡ್ದಿತ್ತಾರೆ ಮನ್ಪ್ಲೆ ಪಂಡಿದು ಸೊ ಅಂಜದಿ ಹೋಮ್ ಟೂರ್ ಮಲ್ಪುಗ ಅಂದಿಲ್ಲ ಇಂಗ್ಲೆಲ್ಲ ಮಲ್ಲ ಇಲ್ಲತ್ತು ಪರಾತಿಲ್ಲ ಬಟ್ ಆಗಿನ ಅಡೆಗೆ ಆಲ್ಟ್ರೇಷನ್ ಮಲ್ತಿತ್ತು ಒಂಜಿ ಅಲ್ತಡೆಗುಂಡು ಇಲ್ಲ ಒಂದು ಇಲ್ಲು ಕಟ್ಟಿನ ಸ್ಟೋರಿ ಪೂರ ಉಂಡವು ನಮ್ಮ ಮಾಮಿಡಕ್ಕೆ ಏನ್ಗ ಓಕೆನಾ ಓಕೆ ಫಸ್ಟ್ ನಮ್ಮ ಹೋಮ್ ಟೂರ್ ಮಲ್ಪುಗ ಹೊಲ್ತು ಪಂಡ ರೋಡ್ ಹಿಡ್ದು ಸ್ಟಾರ್ಟ್ ಮಲ್ಪುಗ ಅದೇ ಒಂದು ರೋಡ್ ಹಿಡ್ದು ಲಾಸ್ಟ್ ಎಂಡಿಗೆ ನಮ್ಮ ಇಲ್ಲಿ ಹಂಚಿ ಮನ ಚಕ್ಕನಕ್ಲ ಇಲ್ಲಿ ಓಕೆನಾ ಫಸ್ಟಿಗೆ ನಮ್ಮ ಅಂಚಿ ಹಿಡ್ದು ಫ್ರಂಟ್ ಹಿಡ್ದು ಪೋಯಿ ಒಂದು ಫುಲ್ ನೆಟ್ಟೆ ಚೇಂಜ್ ಇತ್ತಂಡು ಅವೇ ಇಂಚ ಇಜ್ಜಾಂಡು ಬೊಕ್ಕ ನೆಟ್ಟೆ ಸಿಮೆಂಟ್ ಪೂರ ದಾಲ ಮಲ್ದು ಇಜ್ಜಾಂಡು ನಿಕ್ಲೆ ನಾವು ಓಲ್ಡ್ ವೀಡಿಯೋಸ್ ತೊಗೊಂಡು ನಿಕ್ಲೆ ಕೈಟ್ ಗೊತ್ತಾಪುಂಡು ಏನ ದುಮ್ಮದ ವ್ಯೂವರ್ಸ್ ನಕ್ಲೆ ಪೂರ ಗೊತ್ತಿಪ್ಪುಂಡು ಎಂಚ ಇತ್ತಂಡು ಇಲ್ಲ ಅಂದರೆ ರಾಡಲ್ಲ ತುಗಿಜಿಂದ ಓಲ್ಡ್ ವೀಡಿಯೋಸ್ ಲೈಟ್ ಇಪ್ಪುಂಡು ನಿಕ್ಲೆ ಇಲ್ಲ ದುಂಬ ಎಂಚ ಇತ್ತಂಡು ಪಂಡಿದು ಓಕೆ ಫ್ರಂಟ್ದಲ್ಲ ಇಂಚ ಬರ್ಪುಂಡು ಒಂದು ಶೀಟ್ ಪೂರ ಇಂಚಿ ಪಾಡ್ನಿ ಈ ಸಿಟ್ ಔಟ್ಲ ಅತ್ತೆ ಹೊಸತ್ ಮಲ್ತೀನಿ ಪೂರ ಚೇಂಜ್ ಉಂಡು ಇಂಚೊಂಜಿ ದಾಸವಾಳ ಅದನ್ನ ಟೇಪಲ್ಲ ಪೂ ತಪ್ಪುಜ್ಜಿ ನಮಕ್ ದೇವರಿಗೆ ಒಂಜಿ ಪೂ ದಿವರೆ ಇಪ್ಪುಂಡೆ ನೆಕ್ಸ್ಟ್ ಇಂಚುಂಡು ಎಂಕ್ಲ ಇಲ್ಲ ತೋಜಿಂಡ ಇಂಚ ಉಂಡು ಈತು ಮಲ್ಲ ಉಂಡು ಇಲ್ಲ ಸೀಟ್ ಔಟ್ ಪೂರ ಹೊಸತ್ ಮಲ್ದಿನಿ ಆ ವೀಡಿಯೋ ಪೂರ ನಾನು ಪಾಡ್ದೆ ಓಲ್ಡ್ ವೀಡಿಯೋಸ್ ಅವು ಪೂರ ತೂಲೆ ನಿಕ್ಲಿ ನಾಡಿ ಅಂಡ ತಿಕ್ಕು ಅದಕ್ಕೆ ಮುನ್ನ 3 ವರ್ಷದ ಇಂಚು ವ್ಲಾಗ್ ಮಲ್ತದೆ ಲೈಕ್ಗೋಸ್ಕರ ನೆಕ್ಸ್ಟ್ ಮತ್ತೆ ತಿರ್ತು ಜಪ್ಪಗ ಅವು ಬೊಕ್ಕ ಸೊಸರ ಮಧ್ಯಾಹ್ನದ ಹೊರತು ವೀಡಿಯೋ ಮಲ್ತಂದಿಲ್ಲ ಅಂಡೆ ಹೇರ್ಲಿ ಇಪ್ಪು ಜರು ಸೌಂಡ್ಲಕ್ಕೆ ಅನ್ಸುತ್ತೆ ಎಡ್ಡೆ ಪಂಡದು ನೆಟ್ಟೆ ಅಂದರೆ ಜಾಲದ್ದು ಮಲ್ಲ ಇತ್ತುಂಡು ದುಂಬು ಮಸ್ತ್ ಮಲ್ಲ ಜಾಲ ಇತ್ತುಂಡು ಪಂಡ ಒಂದು ಸಿಟ್ ಔಟ್ ಇದ್ದಾಂಡತ್ತ ಐದು ಬೊಕ್ಕ ನಮ್ಮ ಸಿಟ್ ಔಟ್ ಮಲ್ಪೈಂಡಿದ್ದು ಅದಕ್ಕೆ ಪಂಡ ವನಸ್ದ ಟೈಮ್ ಇಡು ನಮ್ಮಡೆ ಬೇಲೆಗೆ ಪೂರ ಅಪಗ ಕಿದೆಲ್ಲ ಇತ್ತಂಡು ಬೇಲೆ ಮಸ್ತ್ ಇತ್ತಂಡು ಅಪಗ ಬೇಲೆಗೆ ಪೂರ ಬಂದಿದ್ದಾರೆ ತಕ್ಲೆ ವನಸ್ಸಿಗೆ ಪೂರ ವರ್ಷದ ಟೈಮ್ ಇಡು ಬಂಗ ಒಂದಿತ್ತಂಡು ಎಮ್ಮಕ್ಕೆ ತಿಟ್ಟೆಡು ಒನಸ್ಕೊಳ್ಳ ಅಪಗ ವರ್ಷ ಪೂರ ಬರ್ತನ ಬಂಗ ದೊಂಬುಲ ಅಂದು ಒಕ್ಕ ಫಂಕ್ಷನ್ ಪೂರ ಇತ್ತಂಡ ಬಂಗ ಆಪನ್ ಬಂದು ಈ ಸಿಟ್ ಔಟ್ ಮಲ್ಪೈನಿ ಇತ್ತ ಅದಂಡಕ್ಕೆ ನಿಕ್ಲಿ ತೂದಿಪ್ಪರು ಭಜನೆ ಪೂರ ಅನಾಗ ಮಸ್ತ್ ಹೆಲ್ಪ್ ಆಪುಂಡು ನಿಕ್ಲಿಗೆ ಒಂದೊಂದು ಸಿಟ್ ಔಟ್ ಮಲ್ತಿದ್ದು ಅಂಚದು ಮುಂದಿಲಾತೆ ಅಡ್ಡತ್ತು 3-4 ವರ್ಷ ಅವನು ಬರ್ತದೆ ನಾನು ಮಲ್ತಿದ್ದು ವೀಡಿಯೋ ತಿಕ್ಕಡ ಏನು ಡಿಸ್ಕ್ರಿಪ್ಷನ್ ಡಿಜಿಂದ ಕಮೆಂಟ್ ಬಾಕ್ಸ್ ಇಟ್ಟು ಪಿನ್ ಮಲ್ದಿಟ್ಟು ಅಂಡ್ ಓಲ್ಡ್ ವೀಡಿಯೋಸು ಐಕ್ ದುಂಬು ನಮ್ಮ ಒಂದು ಫುಲ್ ಜಾಲಿ ಇತ್ತುಂಡು ನೆಟ್ಟೆ ಫುಲ್ ಬಜ್ಜಾಯಿ ಬಾಡೊಂದಿತ್ತು ಇತ್ತು ಜಾಲೆಡು ಜಾಗಿ ಇಜ್ಜಿ ಯಾಕಂದರೆ ಒಂತೆ ಪೂತ ದೈ ಉಂಡಾತೆ ಅದಕ್ಕೆ ಪಂಡ ಕೇಪುಲ ಪೂ ಗುಲಾಬಿ ಪೂ ಅಂಚನಿಪ್ಪು ಪಕ್ಕದಾಲ ಸ್ಪೆಷಲ್ ದಾಲ ಇಜ್ಜಿ ಅಂದಾಲ ಮಲ್ಪರೆಲ್ಲ ಪೂತುಜ್ಜಿ ಅದಕ್ಕೆ ಪಂಡ ನಾನು ಕೂಡ ನಮ್ಮ ಇಲ್ಲಿ ಪೂರ ಕಟ್ಟ ನಾವು ಕೂಡ ಪೋಪುಣ ಇದಕ್ಕೋಸ್ಕರ ದಾಲ ಮಲ್ದಿಜ್ಜಿ ಒಂದು ಫ್ರಂಟ್ ಇಂಚು ಹಿಡ್ದು ಉಲಾಯ್ಪಾರ ಬೊಕ್ಕ ಒಂದುಲಾಗ್ತೆ ಹೊಸತ್ ಪಾಡ್ಪಾಯಿ ಟ್ಯಾಪು ಪಣ ಒಂದು ಸಿಟ್ ಔಟ್ ಆನಾಗ ಬೊಕ್ಕ ಒಂದು ನಿಕ್ಕೆ ತೂದಿಪ್ಪಾರು ದುಂಬ ಪೂರ ಬೆಂದಿರ್ಸು ಬಾಡ್ನ ನಿಂತಿತ್ತು ಸೋಲಾರ್ ಮಲ್ದ ಮಸ್ತ್ ಜನ ಖುಷಿ ಆದಿತ್ತಂಡೆ ಬೆಂದಿರ್ಸು ಬಾಡ್ನ ನಿಂತದ್ದು ನಿಕ್ಲೆಗೆ ಮಂಡೆ ಬೆಚ್ಚ ಅಂದಿತ್ತು ನಾ ಪುಗ್ಗೆ ಎಲ್ಲ ಬೊಕ್ಕ ಒಡೆಗೆ ಹೋದು ಬತ್ತಿನಲ್ಲ ಬೆಂದಿರ್ಸು ಪಾಡ್ನ ಒಂದು ಜುಬೆ ಎಲ್ಲ ಇತ್ತಂಡು ಬಟ್ ಇತ್ತೆ ಸೋಲಾರ್ಡು ಉಂಡತ್ತು ಈತು ತಿರ್ತಿತ್ತುಂಡಲ್ಲ ಈ ದೊಂಬುಗು ಇತ್ತು ಬೆಚ್ಚ ಬರ್ಪುಂಡು ನಿಜ್ಜಿ ನೀರು ಅವನೇ ಮಸ್ತ್ ಹೆಲ್ಪ್ ಆಡು ಸೋಲಾರ್ ಬಾಡ್ದು ಒಡೆಗಾಡೆ ಹೋದು ಬರ್ತದೆ ಅಂತ ಆರಾಮ್ಸೆ ಡಿಪ್ಪೋಲಿ ತುಳಸಿ ಕಟ್ಟೆ ನೆಟ್ಟೆ ಉಂಡು ತಿನ್ನಿಯ ತುಳಸಿ ಕಟ್ಟೆ ಒಕ್ಕ ಒಂದು ಬಜ್ಜಾಯಿ ಪಾಡ್ನ ಸೋಲಾರ್ ಅರ್ಧ ಜಾಲಡ್ ಪೂರ ನಮ್ಮ ಒಂದು ಹ್ಯಾಂಡು ತುಲೆ ಫುಲ್ ಜಾಲಡ್ ಒಂದು ಹ್ಯಾಂಡು ತುಲೆ ಬಜ್ಜಾಯಿ ಪಾಡ್ದು ಇಲ್ಲಿ ಬಜ್ಜಾಯಿ ಪಾಡ್ದಿರು ಪೂರ ಪೆಜ್ಜಿದಿನ ಬಜ್ಜಾಯಿ ತುಲೈ 5 ನಿಮಿಷ ಉಂಟೆ ಅಂಡ ಉಂಡತ್ತೆ ಪೊತ್ತುದೆ ಪೋವು ಆತಿಶಕ್ಕೆ ಪಿಂಡು ಉಲೈ ಸಿಟ್ ಔಟ್ದ ಓಕೆ ಸಿಟ್ ಔಟ್ ನಿಕ್ಲ ಆಲ್ಮೋಸ್ಟ್ ಮಾತಾರಲ್ಲ ತೂದಿಪ್ಪಾರು ತೋಲಿ ಬೊಕ್ಕ ನೆತ್ತ ಉಂಡತ್ತೆ ಸೋಫಾ ಮತ್ತು ಸೋಫಾದ ಕವರ್ ಕುಂಟು ಪಣ ರಡ್ಡು ಇಟ್ಕೊಂಡತ್ತ ಐನು ನಮ್ಮ ಪಿದ ಇತ್ತನೇನು ದಾಸು ಪೂರ ರಾತ್ರಿ ಕಟ್ ಮಲ್ತು ಪೂರ ಕಜೋಕನವರ ಬರ್ತಾರತ್ತ ನಕ್ಲೆಡ ಕುರ್ದು ಬಿಡ್ತು ಫುಲ್ ಕಟ್ಟಾಯ್ತು ನನಗೆ ದಾಲ ಕನದಿಜ್ಜಿ ಅದಕ್ಕೆ ಪಂಡ ಉಲೈದಿವರೆಲ್ಲ ನಮ್ಮ ಅಕ್ಕ ಜಾಗಿಜ್ಜಿ ಅದಕ್ಕೋಸ್ಕರ ಅವಲೇದಿತ್ತ ನಮ್ಮ ಕತ್ತಲೆ ತುಜ್ಜು ನಾನು ಅಲ್ಲಿಜ್ಜಿ
ಅಂಚ ನನ್ನ ಸೋಫಾ ಅವನ ಇಲ್ಲ ಇಬ್ಬಕ್ಕನ ಕನಕ ಅಂಚೆ ಉಂಡು ಸೋಫಾ ಸೆಟ್ ಕನಕ ಬಂಡದು ಅವಳು ಇದು ಬಿಡ್ತಾ ಅವು ಆತ ಸಿಂಗಲ್ಲೇ ಅಕ್ಕ ಒಂದೊಂಜಿ ಡೈನಿಂಗ್ ಟೇಬಲ್ ಒಂದು ರಾತ್ರಿ ಪೂರ ಪೋದಿತ್ತುಂಡು ನೆಕ್ಕೊಂಚಿ ಬೇತೆ ಕನತ ಪಾಡ್ಲಿ ಮಿತ್ತಿದ ಶೀಟ್ ನೆಕ್ಕಲತ್ತಿ ಸ್ಟೂಲುಗಳು ಇಂದುಲ ಉಂಡತ್ತೆ ಕನತ ಪಾಡ್ಲಿ ಮತ್ತೆ ಲಾಯ್ಕ್ ಆತುಂಡು ಬಟ್ ನಮಗೆ ಉಲಾಯ್ದಿವರ ಜಾಗಿಜ್ಜಿ ಅಂಚದು ತೋಜದು ಇಜ್ಜದ ಅಂಚದು ಪಿದಾಯ್ಡು ಉಂಡು ಪೂರ ಬೊಕ್ಕ ನೆಟ್ 2 ರೂಮ್ ಉಂಡು ತೂಲೈ ತೋಜಾನು ಫುಲ್ ಆಯ್ತಲ್ಲ ಈ ಪಾರೈ ಪಾಡುನ ವಾಷಿಂಗ್ ಮಿಷಿನ್ ಇತ್ತು ಅದೊಂದು ಕೊಟ್ಟೆದ ಲೆಕ್ಕ ಪೂರ ಸಾಮಾನೆಲ್ಲ ನೆಟ್ ಉಂಡು ಅಂಚದೆ ತೂಲೈ ತೋಜವರು ಪಪ್ಪುಜಿ ಪೂರ ಇದೀಕ ಉಂಡವು ಒಂದು ಪೂರ ಒಂದು ಯಾರು ಮದ್ಮೆದು ಬಂದಂಗೆ ಇತ್ತಂಡು ಇಲ್ಲಿ ಕಟ್ಟಿದ್ರೆ ಬೊಕ್ಕ ಒಂದು ಸೇರ್ಸೋದನ್ನ ನಮ್ಮ ರೂಮಲ್ಲಿ ಹಾಕಿ ಉಂಡತೆ ನಮ್ಮ ರೂಮು ಅವಳ ಫಸ್ಟ್ ಕಟ್ಟನಾಗ ಇಜ್ಜಾಣಿಗೆ ಬೊಕ್ಕ ಸೇರ್ಸೋದನ್ನ ಓಕೆ ನಾನು ಉಲಾಯ್ತು ಅಂತಲೇ ಕೃಷ್ಣ ಮುಲ್ದಿದ್ದು ಪೋತೆ ఆయన JCB ಇಲ್ಲ ಟಿಪ್ಪರ್ ಉಂಡ ಇದು ಹಾಲ್ ನೆಟ್ ಫುಲ್ ಇದೀಕ ಉಂಡು ಜಿಚ್ಚೂರು ಜಾಗ ಇಜ್ಜಿ ಇಡೀ ಕದೀತ ಓಕೆ ಅದೊಂದು ತೋರ್ಸಂತ ಪಪ್ಪನಿಗೆ ಒಂದು ಕನ್ನಡಿ ಫಸ್ಟಿಗೆ ಬೇತೈತೆ ನಾ ಇದು ಕಾಣ್ತೀನಿ ಎಲ್ಲ ಕನ್ನಡಿ ಎಷ್ಟು ಖುಷಿ ಆಗ್ಕೊಂಡು ಬಟ್ ಎಂಕ್ಲೆಗೆ ಅವಳು ಶೀಟ್ ಪಾಡ್ದತ್ತೆ ಹಿಡ್ದವರ ಆತು ಬುಲ್ಪ್ ಬರ್ತಿಜ್ಜಿ ಇದು ಟಿ ವಿ ಮಾತ್ರ ದುಂಬುದಾನೆ ಒಂದು ಮಸ್ತ್ ಸಲ ರಿಪೇರಿಗೆ ಬರ್ತುಂಡು ಬಟ್ ದಾಳತ್ತು ಜಿಡ್ಡು ಉಂಡು ಟಿ ವಿ ಅವು ರಿಪೇರಿ ಆದ ಪಂಡ ಎಲಿಕ್ಕುಲ್ನ ಕಾಟಾಡಿ ಎಲಿಕ್ಕುಲ್ ಪೋಪುನು ಉಲಾಯ್ ಕಟ್ ಮಲ್ಪುನು 2 ದಿನಕ್ಕೆ ಒಂದೇ ಬೇಳೆ ನಿಕ್ಲೆಡ ಪಂದಿತ್ತಾನು ಅಂಚ ಓಕೆ ತೋಜಾವೆ ಮುಂದೆ ಸ್ಟಾರ್ಟ್ ಮಲ್ಪುಗ ಒಂದು ಹನಿನಲ ಕೃಷ್ಣನಲ ಫೋಟೋ ಕೃಷ್ಣನ ಫಸ್ಟ್ ಬರ್ತ್ಡೇದ ಹನಿನ ಹೆಣ್ಮ ವರ್ಷದ ఆయన 1 ವರ್ಷದ ಹನಿನ ಹೆಣ್ಮ ವರ್ಷದ ಒಂದು ನಾತಿಗೆನ ಮಗಳನ್ನ ಎಂಗೇಜ್ಮೆಂಟ್ ಇದ್ದ ಟೈಮ್ ಹಿಡಿದ ಇದನ್ನ ಫೋಟೋ ಒಂದು ಪೂರ ಆರೆಗೆ ತಿಕ್ಕದೀನಿ ನೆನಪಿನ ಕಾಣಿಕೆ ಮತ್ತು ಮೀಟಿಂಗಿಗೆ ಫಂಕ್ಷನ್ಗೆ ಪೂರ ಲೆಪ್ ಬರೋದು ಅವಾಗ ಆರೆಗೆ ತಿಕ್ಕದೆ ಅಂತ ತುಂಬ ಬಣ್ಣಕ್ಕೆ ಮಸ್ತ್ ಉಂಟು ಬೊಕ್ಕ ಪೂರ ಒಂದು ಹನಿನ ಫೋಟೋ ಒಂದು ಪೂರ ಹನಿನ ಫೋಟೋನಿ ಎಂಕ್ ಜೋಕಲ್ನ ಬರ್ತ್ಡೇದ ಫೋಟೋ ತೆಪ್ಪುನ ವಾರಿ ಮರಲು ಒಂದು ಎಂಕ್ಲ ಫ್ಯಾಮಿಲಿ ಫೋಟೋ ಬಟ್ ಒಂದು ನಾನು ಎನ್ನಿನಂಚ ಬೈಜ್ಜ ಆತ್ ಲಾಯ್ಕ್ ಬೈಜ್ಜಿ ಫೋಟೋ ನೆಕ್ಸ್ಟ್ ಡೇ ಪಾಂಡಲ ಒಡಗಾಂಡ ಫಂಕ್ಷನ್ ಪಿದಾಡ್ನಾಗ ತೆಪ್ಪುಡು ಒಂದು ನೆಟ್ಟು ಮಾತಾತಿಗೆ ನಕ್ಲ ಉಳ್ಳಿರನ್ನ ಫಸ್ಟ್ ಅತ್ತಿಗೆ ಸೆಕೆಂಡ್ ಥರ್ಡ್ ಫೋರ್ತ್ ಬೇರೆ ಫಿಫ್ತ್ ದಾರು ಒಂದು ಮಲ್ಲತ್ತಿಗೆನ ಮಲ್ಲ ಮಗಲು 2ನೇ ಮಗಲು ಬೊಕ್ಕ 2ನೇ ಎತ್ತಿಗೆನ ಮಲ್ಲ ಮಗಿ ಎಲ್ಲಿಯ ಮಗಿ ಇಜ್ಜ ಫೋಟೋಡು ಬೊಕ್ಕ 3ನೇ ಎತ್ತಿಗೆನ ಮಲ್ಲ ಮಗಲು 6ನ ಮಗೆ ಬೊಕ್ಕ ಮಗಲು ಬೈದಿಜ್ಜಂಡು ಅಕ್ಲೆ ಟ್ವಿನ್ಸ್ ಅಕ್ಲೆ ಬೈದಿಜ್ಜಂಡು ಬೊಕ್ಕ ಬೇರ್ನ ಹಿತ್ತ ಓಕೆನಾ ಒಂದೇನ ಅಮ್ಮ ಯಾನು ಒಂದು ಬೇರ್ನ ಹಸ್ಬೆಂಡ್ ಒಂದು ಪ್ರಿಯಾಂಶು ಅಪ್ಪುನ ಮಗೆ ಬೇರ್ನ ಪುಳಿ ಒಂದು ಹನಿನ ಫೋಟೋ 6 ತಿಂಗಳದ ಫೋಟೋ ಒಂದೆನ್ನ ಬೇರೆ ಎಲ್ಲಿ ಹತ್ತಿಗೆ ಒಂದು ಡ್ರೆಸ್ ಕಾಣದಿತ್ತಿರ ಪಗದೆ ಇದಿನ ಫೋಟೋ ವೈಫೈ ಇಲ್ಲ ಇಂಚಿಪ್ಪ ಪಾಡ್ಪೈನಿ ಎಂಕ್ ವೀಡಿಯೋ ಮಸ್ತ್ ಬಂಗ ಒಂದಿತ್ತು ಅಪ್ಲೋಡ್ ಒಂಥರ ಅಂಚದು ವೈಫೈ ಪಾಡ್ಪದೀನಿ ಇದಕ್ಕೆ ಗೊತ್ತೇ ಉಂಡು ಕೃಷ್ಣ ದೇವರೇ ಇಷ್ಟ ಅಂಚ ಮೀಶೋಡಿದಿತ್ತು ಒಂದು ಪೇಂಟಿಂಗ್ ಒಂದು ಹನಿನ ಫೋಟೋ ಕೃಷ್ಣನ ಒಂದು ಸ್ಕೂಟಿನ ಮಾದೆ ತೊನ್ನಾಗ ಹಾಕ್ಲಿ ಕೊಡ್ತೀನಿ ಒಂದು ಮೂಜಿ ಡಾಲ್ ಅವು ಮೂಜಿ ಡಾಲ್ ಉಂಡತ್ತೆ ಅವಳು ಮಿತ್ತು ದಿತ್ತಾನೆ ಅಲ್ಪ ಮಿತ್ತು ಬಟ್ ಅವಳು ತೀರ ಜಾಗ ಒಂದು ಇಚ್ಚಾಂಡು ಬೊಕ್ಕ ಇನ್ನೊಂಚೂರು ವಾಶ್ ಮಾಡಿ ಬರಲಿತ್ತು ನಂಚದ ಅವಳು ಇದು ಬಿಡ್ತೆ ಮೂಜೆ ಇಲ್ಲ
ಓಕೆ ಇಂಕ ಕೃಷ್ಣನ ಫೋಟೋ ನನ್ನೆಲ್ಲ ಬಾಕಿ ಉಂಡು ಇಂಕ ಬರ್ಡೇದ ಪಾಡ್ರಾಯಣ ಪಾಪ 2 ವರ್ಷದ ಫೋಟೋ ತೆಗಿದ್ದುಂಡು ಬಟ್ ಮಲ್ಪದಿಜ್ಜಿ ಅಂಚನೆ ಉಂಡು ಮೊಬೈಲ್ ಸೇವ್ ಮಲ್ತಿತ್ತೆ ಅವಂತ ಆನ್ಲೈನ್ ಮಸ್ತ್ ಲಾಯ್ಕದ ಫ್ರೇಮ್ ಪೂರ ಪಾಡ್ದು ಕೊಡ್ಪೇರು ನೆಕ್ಸ್ಟ್ ಡೇ ಪಾಡಲ್ಲ ಆಯನ ಫೋಟೋ ಕನಾವಡು ಹನಿನ ನೆಟ್ ಫಸ್ಟ್ ಹಿಡ್ದು 10 ವರ್ಷ ಮುಟ್ಟದೆಲ್ಲ ಫೋಟೋಸ್ ಉಂಡು ಒಕ್ಕ ನಮ್ಮ ಮಿತ್ತು ತುಳಿ ಇಂಚ ಮರತ್ತ ತುಂಡು ಸೊ ಒಂದು ದಾದ ಗೊತ್ತುಂಡೆ ದುಂಬದ ಇಲ್ಲಿ ಪ್ರಶೋಕು ಬಟ್ ದಾದ ಪಂಡ ಮಸ್ತ್ ಧೂಳು ಬಿರ್ಕೊಂಡು ಅದಕ್ಕೆ ಪಂಡ ಮಿತ್ತು ಬಜ್ಜೆ ಈ ದಾರ ಪೂರ ಪಾಂಡು ಬರುತ್ತೆ ಎತ್ತು ಕ್ಲೀನ್ ಮಲ್ತುಂಡಲ್ಲ ಆತಿ ಯಾನಿ ನಿಕ್ಲೆ ನಾನು ಹೋಮ್ ಟೂರ್ ಮಲ್ಪಡೋದು ಫುಲ್ ಕ್ಲೀನ್ ಮಲ್ತಿಲ್ಲ ನೀನು ಬಟ್ ನಾನು 2 ದಿನ ಕೂಡ ಅಂಚಾನೆ ಓಕೆ ನೆಕ್ಸ್ಟ್ ರೂಮು ಅವಲಕ್ಕಿ ಬೊಕ್ಕನಿಕ್ಲೆ ಪಾತಿರ್ತಾವ ನೆಕ್ಸ್ಟ್ ಒಂದು ರೂಮು ತುದ್ದು ತಿಳಿಕ್ ಪೊಡ್ಚಿ ನಿಕ್ಲು ದಾದಕ್ಕೆ ಪಣ್ಣ ಒಂದೊಂದು ಸ್ಟೋರ್ ರೂಮ್ದಲ್ಲ ನಮಕ್ ಒಂದೊಂದು ಪರತ್ತು ಗೋಡ್ರೆ ಚೆನ್ನಿಟ್ಟು ಫುಲ್ ಉಂಡು ಒಂಜಿ ಕೈಲಿ ಪರಂದಿತ್ತು ನಂಗೆ ತಿಕ್ಕದುಂಡು ಕಮ್ಮಲು ಮಾಮಿನ ಕುಂಟು ಒಂಜಿ ಸ್ಟೋರ್ ರೂಮ್ದಲ್ಲ ಕಾತೆಡ್ಡೇಜೆ ಒಂದು ಹೊಸತ್ ವಾಶ್ರೂಮ್ ನಿಕ್ಲಿ ತೂದಿಪ್ಪರು ದಾದಿಗೆ ಪಂಡ ಮಾಮಿಗೆ ಹುಷಾರಿದ್ದಂಡು ನಿಕ್ಲೆ ಗೊತ್ತುನಾರೆ ಪಾಪ ಕಾರ್ದ ಬೆರಳು ಪೂರ ಕಟ್ಟಾದಿತ್ತುಂಡು ಅಪ್ಪಗ ನಿಕ್ಲೆ ಮಸ್ತ್ ಜನ ಬಂದಿತ್ತಾರೆ ಆ ವೀಡಿಯೋಸ್ ಪೂರ ಉಂಡು ಅಪ್ಪಗ ಮಲ್ದಿನಿ ವಾಶ್ರೂಮ್ ಅವು ಮಾಮಿ ಅಪ್ಪಗ ಪಾಪ ಮಸ್ತ್ ಬಂಗ ಬೈದಾರೆ ಆ ಟೈಮಡು ನಾನೇನು ಇಷ್ಟಿಕ್ಕ ಪತ್ತೊಂದು ವೀಡಿಯೋ ಮಲ್ತೊಂದು ಲಂಚದ ಶೇಕ್ ಹಾಕೊಂಡದ ಅನ್ನ ಗೊತ್ತುಜ್ಜಿ ಬೇನೆಲ್ಲ ಹಾಕೊಂಡು ಕೈ ಅಂಚದ ಹೊಸತ್ತು ವಾಶ್ರೂಮ್ ಬೊಕ್ಕ ಸೇರ್ಸಂಗಿ ಈ ಇಲ್ಲಿ ಕಟ್ಟಿ ಬೊಕ್ಕ 8 ಸಲ ಸೇರ್ಸವರ ತಿಕ್ಕಿಜ್ಜಿ ಮಾಮಿ ಪನೊಂದಿತ್ತರಿ ಇಲ್ಲಗೊಂದು 8 ಸಲ ಮಣ್ಣು ಪಾಡ್ದದ್ದೇ ಇದ್ದಂಗಿಜ್ಜಿ ಅವೇ ಬೇಲೆ ಇಂಕ್ಲೆಂದು ಅಂಚ ನೆಕ್ಸ್ಟ್ ಮಿತ್ ಅಟ್ಟ ಉಂಡು ಒಂಚೂರು ಮಿತ್ ಬರ್ತಗ ತುನ ಬಂಗತ್ತು ಮಾರೆ ಬೂರಿ ಎಂಡು ಬಂಗಪ್ಪ ಮತ್ತೊಂದು ಇರ್ಲಿಚ್ಚತ್ತು ಒಂದು ನಿಮಿಷ ಬರ್ತೋಲಿ ಇಡೆ ಮುಟ್ಟ ಬರ್ತೋಲಿ ಬರ್ತಾರ ಜಪ್ಪರನೆ ಬಂಗ ತೋಲಿ ನೆಟ್ಟ ಫುಲ್ ಬಜ್ಜೆ ಪಾಡ್ಬಿರು ಬಟ್ ಅಟ್ಟಡ್ ಬಜ್ಜೆ ಇಜ್ಜಿ ಪೂರ ಖಾಲಿ ಖಾಲಿ ಅಂಚಿದ ಆ ರೂಮ್ ಆಯ್ಬೇಕು ನೆಕ್ಸ್ಟ್ ದೇವರ ರೂಮು ಕೃಷ್ಣನ ಡಾಲ್ ವಿಗ್ರಹ ಅಂಚನೆ ಇದು ದೇವರನ ರೂಮು ಮಸ್ತ್ ಕಿನ್ಯ ನಮ್ಮ ಕಾಣುತ್ತೆ ನೆಟ್ಟಾರನ ಶರ್ಟು ಒಕ್ಕ ಬೆಡ್ಗ ಮಾಮಿನ ಬೆಡ್ ಪೂರ ಮೂಲೆ ದೀಪ ಬಟ್ ದಿವರ ಬಲ್ಲಿ ದೇವರನ ರೂಮ್ ಬಟ್ ಅವು ಸ್ಟ್ಯಾಂಡರ್ಡ್ ಉಂಡೈತೆ ಅಂಚದ ಮತ್ತೆ ಇರ್ತದೀಪ ಅದಕ್ಕೆ ಬೇತೆ ಪ್ಲೇಸಲ್ಲಿ ಇಜ್ಜಿ ಅಡ್ಜಸ್ಟ್ ಮಲ್ಪಡ ಹಾಕೊಂಡು ಅಂಚ ಒಂದು ಕಿನ್ಯ ರೂಮು ನೆಟ್ಟದಲ್ಲ ಅತ್ತಿಜ್ಜಿ ದೇವರನ ಸ್ಟ್ಯಾಂಡ್ ಬೊಕ್ಕ ಅತ್ತಿ ಬೊಕ್ಕ ದೇವರಿಂದ ಅತ್ತಿ ಬೊಕ್ಕ ಮೂಲು ಕೃಷ್ಣನ ಫೋಟೋ ಮಸ್ತ್ ಉಂಟು ನಿನಗೆ ಒಂದು ಶಶಿಕಲಕ್ಕ ಕೊಡ್ತೀನಿ ಒಂದು ಸ್ವಿಚ್ ಗಿಫ್ಟ್ ಮಾಡ್ತೀನಿ ಒಂದು ಇಸ್ಕಾಂದ ಬೊಕ್ಕ ಒಂದು ತೋಜಿಚ್ಚಿತ ಒಂದು ಉಡುಪಿ ಧ್ಯಾನ ಕನದೀನಿ ಫಸ್ಟ್ ಕುಂದಿತ್ತೀನಿ 5 ಒಕ್ಕ ಒಂದು ಬತ್ತೀನಿ 5 ಒಕ್ಕ ಒಂದು ಬತ್ತೀನಿ 5 ಒಕ್ಕ ಒಂದು ಬತ್ತೀನಿ ಗೊತ್ತಿಲ್ಲ ಇವಾಗ ಮಲ್ಲ ವಿಗ್ರಹಕನ ಅವಳು ಕೃಷ್ಣನ ಮಸ್ತ್ ಆಸೆ ಉಂಟು ದೇವರನ ರೂಮ್ ಆಗ್ಬೇಕಾ ನೆಕ್ಸ್ಟ್ ನಮ್ಮ ರೂಮ್ಗೆ ಪೋಯಿ ಬಲೆ ಇದು ನಮ್ಮ ರೂಮ್ ನನ್ನ ರೂಮ್ ನಿಕ್ಕಿಟ್ಟು ದಿಕ್ಪಾರು ಎಟ್ಟೆಲ್ಲತ್ತೆ ಮಸ್ತ್ ಉಂಡು ಒಂದು ಇರಾಕೆ ಏನಿರ್ತಾರೆ ಡೈಲಿ ಯೂಸ್ದ ಕುಂಟು ಪೂರ ಓಲ್ ಮಾಡುವರು ಪಂಡದು ಡೈಲಿ ಯೂಸ್ದ ಕುಂಟು ತುಲೆ ಅವು ದುಂಬುದ ಕಾಲ ಇತ್ತನತ್ತ ಅವಳು ಪಾಡುದು ಅವಳು ಮಿತ್ತು ತುಲೆ ಪಜದಿಯರ ಒಂದು ಪೂರ ಮಿತ್ತದ ಗ್ರೀನ್ ಕಲರ್ದ ಉಂಡತ್ತೆ ನೆಟ್ಟೆ ಟೈಪ್ ಅವು ಯಾನ್ ಪಾಡ್ರ ಪಂತೀನಿ ಕೃಷ್ಣನ ಪ್ರೆಗ್ನೆಂಟ್ ಇತ್ತು ಅಪ್ಪಗ ಪಾಡ್ರ ಪಂದಿನಿ ಅದಕ್ಕೆ ಪಂಡ ಮಸ್ತ್ ಧೂಳು ಬಿಟ್ಕೊಂಡಿದ್ದೀನಿ ಮಸ್ತ್ ಬಂಗ ಒಂದಿತ್ತು ಕ್ಲೀನ್ ಮನ್ಪೇರ ಬಟ್ ಇತ್ತು ಧೂಳು ತಿರ್ತು ಪೂರ್ಣ ಕಡಿಮೆ ಅಂಡಲ್ಲ ಧೂಳು ಹಾಕೊಂಡು ಮಿತ್ತಿಡು ತುಳೆ ಬಲೆ ಪೂರ ಎತ್ತು ಕ್ಲೀನ್ ಮಾಡ್ತೀನಲ್ಲ ಅತ್ತೆ ಅಂಚ ಅದು ಒಂದು ಸಮಯ ಬಂಗ ಬರುಡು ಹೊಸ ಇಲ್ಲ ಇವಾಗ ಬರ ಸರಿ ಅಪ್ಪಡ ಇಕ್ಕೆ ವೆಯ್ಟ್ ಮಾಡ್ತಂದಿಲ್ಲ ಅಕ್ಕ ನೆಟ್ಟೆ ಆಗಲ ಬುಕ್ಕು ದಿತ್ತಂಡು ನೆಟ್ಟೆ ಸೋಪು ಪೂರ ಬೊಕ್ಕ ನೆಟ್ಟೆ ಇನ್ನು ಡೈಲಿ ಪಾಡ್ನ ಕ್ರೀಮ್ ನೆಟ್ಟೆ ದಿತ್ತೆ ಬೊಕ್ಕ ಪೂರ ಗಾಡ್ರೇಜ್ ತಗೊಳ್ಳ ಒಂದು ನೆಕ್ ಒಂದು ಪರತ್ತು ಗಾಡ್ರೇಜ್ ಪಂಡ ಒಂದು 12 ವರ್ಷ ಅವು ಬೊಕ್ಕ ಒಂದು ನಿಕ್ಲಿ ತೂತರುತ್ತೆ ಹೊಸಾತ್ ಮನ್ಪಾಯಿ ಹೊಸಾತ್ ದೆತ್ತೊನ್ನಿ ಎಂಚಿಪ ಒಂದು ಎರಡಲ್ಲ ಮತ್ತು ವೀಡಿಯೋ ತೊಯ್ಜಿಂಡ ನಾನು ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ವೀಡಿಯೋದ ಲಿಂಕ್ ವಾರ್ಡ್ರೋಬ್ದ ಮಸ್ತ್ ಲಾಯ್ಕೊಂಡು ಮಸ್ತ್ ಇಷ್ಟ ಆದದೆ ತೊನ್ನಿ ಫುಲ್ ದಿವಲಿ ಬಂಡದ ಜಿಂಡ ಎತ್ತು ಕುಂಟ ಇಟ್ಟು 11 ಹೆಚ್ಚಾಂಡು ಇಂಚ ಬೊಕ್ಕ ಪೂರ
ಎನ್ನ ನೆಟ್ಟೆ ಉಂಡು ಪೂರ ಆಲ್ಮೋಸ್ಟ್ ಫುಲ್ ಕುಂಟು ಮೇಕಪ್ದ ಪೂರ ಐತೆ ಉಂಡು. ಒಂದು ನಮ್ಮ ರೂಮ್ ಇಟ್ಟಿದ್ದುಳಿ ಸ್ಪೆಷಲ್ ದಾಲೆ ಇಚ್ಚಿ ರೂಮ್ ಮತ್ತು ಇನ್ವರ್ಟರ್ ಒಂಜುಂಡು ಅತ್ತೆ ಮುಖ ದಾಲೆ ಇಚ್ಚಿ ಇಟ್ಲ ಅವ್ರವ್ರ ತೂವರು ಕುಂಟು ಪೂರ ಅಂಚನೆ ಇಪ್ಪುಂಡು ಕುಂಟು ಪೌಡರ್ ಪಾಡ್ರ ಜಾಗ ಇಚ್ಚಿ ಗೊತ್ತಾಂಡೆ ಅವ್ರವ್ರ ಅರ್ಜೆಂಟೆಡ್ ಪೂರ ನೆಟ್ಟೆ ಇಂಚನೆ ಪಾಡ್ದಿಪ್ಪು ಕುಂಟು ಕೌಲು ಅಂತ ಜಾಗ ಉಂಡು ದಿಯರ ಅವಳು ಹುಚ್ಚು ನಿಕ್ಲ ದೂತಾರತ್ತೆ ಎಷ್ಟು ಸಲ ಕೇರಿ ಬರ್ಪುಂಡು ಅಟ್ಟಾಡ್ದು ಅವು ನಮ್ಮ ದಿಕ್ಕೆಲ್ಸು ಮಲ್ಪನಾಗ ಬೊಕ್ಕ ಬಜ್ಜೆ ಪುರ ಪಾಡ್ನಾಗ ಏತು ಅಲ್ತನಲ್ಲ ಅತ್ತೆ ಅವು ಧೂಳು ಬರೋ ಒಂದು ಇಪ್ಪುಂಡು. ಓಕೆ ಎಂಕ್ಲನ ತುಲೆ ಚಾವಡಿ ಹಿಡಿದು ಬೆಡ್ರೂಮು ಅಲ್ಲಿ ಪಡೆದೆ ದೇವರನ ರೂಮು ಅಂಚಿಡೊಂದು ರೂಮು ಮೂಜಾಂಡತ್ತ. ನೆಕ್ಸ್ಟ್ ಇತ್ತೆ ಕಿಚನ್ ಪೋಯಿ ಒಂದು ನಮ್ಮ ಕಿಚನ್ ಕಿಂಜ ಲೈಟ್ ಹಾಕೊಂಡು ಓಕೆ ಇಂಚ ಉಂಡು ಕಿಚನ್ ಒಂದು ಬಾಜನ ದಿಕ್ಕೆರ ಬಾಕಿ ಉಂಡು ವೀಡಿಯೋ ಮಲ್ತು ಬೊಕ್ಕ ದಿಕ್ಕಿಗೆ ಅಂದಿತ್ತೆ ವಯಸ್ ಮಲ್ತಿನ ಬಾಜನ ಫುಲ್ ಉಂಟು. ಇತ್ತೆ ನೈಟ್ ಐತೆ ನೀಟ್ ಹಾಪಣ ಆಗ್ತದಿ ಒಂದೆ ಬಟ್ ಅಡಿಗೆ ರೂಮ್ ಮಸ್ತ್ ನಮಕ್ ಬಲೆ ಪೂರ ಹಾಕೊಂಡು ಬೊಕ್ಕ ಬೂಲ್ಚುಲಿ ಪೊಯ್ಯೆ ಅಡಿಗೆ ಬೈದ ಅಟ್ಟದ ಪೊಯ್ಯ ಪೂರ ಎತ್ತಿಂಡ ಮಾತ್ರ ಭರ್ಜರಿ ವೇಲೆ ಉಂಡು. ಆಯ್ತು ಬೊರ್ಚಿನ ಇಪ್ಪಾಡು ಕೂಡ ತೆತ್ತಣ ಕೂಡ ಆತೆ ಧೂಳು ಬಿರ್ಕೊಂಡು ಕೂಡ ಬೆರುಕು ಕೂಡ ಪಾಡಾಯಿರು ಅಂಚ ಒಂದೊಂಜಿ ಕಿಚನ್. ನೆಕ್ಸ್ಟ್ ಉಲ ಒಂಜಿ ಕಿಚನ್ ಬಲೆ ಒಂದು ಕಿಚನ್ ಒಂದು ದುಂಬುದ ಕಿಚನ್ ಪಂಡ ಉಲ ಬೊಕ್ಕ ಮಲ್ತೀನಿ ತೋಜುಂಡು ಒಂದು ದುಂಬು ಕಿಚನ್ ದುಂಬು ಉಂಡತ್ತೆ ಸ್ವಲ್ಪ ಒಂದು ಉಂಡು ಅಚ್ಚಿ ಉಂಡು ತಿರ್ತಿರ್ತೆ ನನಗೆ ದಿಕ್ಕೆಲ್ಲ ಬೊಕ್ಕ ಮಿತ್ತು ಮಲ್ದೇರ ಬೊಕ್ಕ ಅವಳು ಗ್ಯಾಸ್ಗೆ ಅವಳು ಒಂಜಿ ಕಿಚನ್ ಮಲ್ದೇರ ಎರಡು ಕಿಚನ್ ಅಂಚ ಮೂಲೆ ನಿಕ್ಲೊಂದು ದುಂಬುದ ಪೂರ ಬಾಜನಲ್ಲಿ ಇತ್ತು ಮಲ್ಲ ಮಲ್ಲ ಬಾಜನ ಕೌಲು ಅಂತುಂಡು ಅಡಿಟುಂಟುಂಡು ಬಾಜನ ಬೊಕ್ಕ ಮೂಲ ಅಟ್ಟ ಬಂಡ ಪುಗೆ ಪೋಯರ ಬೆಚ್ಚ ಆಡೊಂದು ಬಜ್ಜಿ ತೂಲೆ ನಿಕ್ಲ ಅಂಚ ಇತ್ತೆ ಬೊಕ್ಕ ವಿಶೇಷ ದಾಲೆ ಇಚ್ಚಿ ಬೊಕೊಂಜಿ ಒಂದು ಕೆಂಟೆಲ್ಲ ಆತೆ ಬೊಕ್ಕ ಕಾಣತ್ತೀನಿ ನಮ್ಮ ನೀರಿಗೆ ನಿಕ್ಲೆ ಓಲ್ಡ್ ವಿಡಿಯೋಡು ತೂಲೆ ನಿಕ್ಲೆ ಎಂಕ್ಲ ಇಲ್ಲ ಪಕ್ಕ ಇಂಚಿತ್ತು ನನಗೆ ಗೊತ್ತಾಪುಂಡು. ಬ್ಯಾಕ್ ಸೈಡ್ ಬೈದ ಬ್ಯಾಕ್ ಸೈಡ್ ಲಾತೆ ಒಂದು ಪೂರ ಸಿಟ್ಔಟ್ ಮಲ್ಪನಾಗನೆ ತಿರುತ್ತಲ್ಲ ಸಿಟ್ಔಟ್ ಮಲ್ಪನಾಗನೆ ಪೂರ ಮಲ್ದೀನಿ ಹಂಚಿ ಯೋಗಿ ತಕ್ಕನೆ ಇಲ್ಲಿ ತಿರ್ತು ಬೊಕ್ಕೊಂದು ತಟ್ಟು ಪೂರ ಹಾಕ್ತಿ ತಿರ್ತದ ತಟ್ಟು ಉಂಡತ್ತೆ ಅವಲಾತೆ ಪೂರ ಇಂಚಿಪ್ಪ ಪೂರ ಮಲ್ದೀನಿ ದುಂಬು ಫುಲ್ ಚೇಂಜ್ ಇತ್ತುಂಡು ತೂಲಿ ನಿಕ್ಲಿ ಓಲ್ಡ್ ವಿಡಿಯೋ ತುಲಪ್ಪಗ ನಿಕ್ಲಿ ಗೊತ್ತಾಪುಂಡು ಬೊಕ್ಕ ಕೈ ಕುಂಟು ಪೂರ ನೆಟ್ಟೆನೆ ಪಾಡ್ದ ಇಂಚ ಉಂಡು ಬಿದೆ ಓಕೆ ಹಂಚಿ ಮಿತ್ತು ಪೈ ಮತ್ತೆ ಕೋರಿ ಚೂರು ಕಡಿಮೆ ಅಟ್ಟಡ್ಸು ಇರತ್ತೆ ಒಂಜಿ ಬಜ್ಜೆ ಇಜ್ಜಿ ನಾನು ಪೂರ ನುಂಗುದ ಅವಡತ್ತೆ ಬಜ್ಜೆ ನೆಟ್ಟೆ ಬಜ್ಜೆ ಬಾಡ್ಬೇರ ಕೋಡೆ ಜೋರು ಬರ್ಸ ರಾತ್ರಿ ಬೇರೆ ತೂನಾಗ ಪೂರ ನೆಟ್ಟೆ ತಿರ್ತು ಬುರ್ದು ಫೋನ್ ಉಂಡಿಗೆ ಕಣಿಟ್ಟು ಬೊಕ್ಕ 3 ಗಂಟೆಗೆ ಲಕ್ಕದಾರು ಬಜ್ಜೆ ಉಜ್ಜಿದ್ದೀನಿ ನೆಟ್ಟೆ ಕಣಿತ ಒಂದು ಬೈದುಂಡು ಜೋರು ಬರ್ಸ ಕೋಡೆ ರಾತ್ರಿ. ಒಂದು ನಮ್ಮಕ್ಕಿದೆ ಇಕ್ಲೆ ದುಂಬುದ ವ್ಯೂವರ್ಸ್ ನಕ್ಲೆ ಗೊತ್ತಿಪ್ಪು ನೆಟ್ಟು ಮೂಜಿ ಬೆತ್ತಲಿತ್ತ ಒಂಜಿ ಕಿನ್ಯ ಎನ್ನ ಶ್ಯಾಮಲ ಇತ್ತೆ ಆಯನ ಪೂರ ಕೊರುಂಡು ದಾದಿಕ್ ಪಂಡ ಇಕ್ಲೆ ಗೊತ್ತುಂಡು ಕೆಲವರೆ ಗೊತ್ತುಂಡು ಗೊತ್ತಿದ್ದ ನಕ್ಲೆ ಪಂಪೆ ಅಪ್ಪಗ ಉಂಡತ್ತೆ ಇದಕ್ಕಿದ್ದೆ ನೆಟ್ಟು ಪೆತ್ತ ಇತ್ತೇನೆ ಬಟ್ ಇತ್ತೆ ಕನಕ ಪೂರದ ಇದು ಬಿಡ್ತಾ ದಾದಿಕ್ ಪಂಡ ಮಕ್ಕ ಬೇರೆ ಪಂತಿ ಬೇರೆ ಒಂದಿತ್ತಿರು ಮಂಡ ದುಂಬು ಲೀಲಕ್ಕ ಯೋಗಿ ತಕ್ಕ ಬರೋಂದಿತ್ತೇರು ಬಟ್ ಅಪ್ಪಗ ಲೀಲಕ್ಕ ಹುಷಾರಿದ್ದಂಡು ఒక ಯೋಗಿ ತಕ್ಕಾಗ ದಂಡ ಆರೆಗೆ ಮೂಜಿ ಪೆತ್ತಲಿತ್ತ ಅಂಚದಾಕ್ಲೆ ಬರ್ರನ ಒಂದಿಜ್ಜಂಡು ಬೇರೆ ಮಸ್ತ್ ಬಂಗ ಒಂದಿತ್ತು ಮೂಜಿ ಪೆತ್ತಗೆ ಪಂತಿ ಪೂರ ಬೇರೆ ಪಾಡ್ರ ಅಂಚದ ನಮ್ಮ ಪೆತ್ತನ ಕೊರಿಯ ಅದಕ್ಕೆ ಐನು ಮೇಂಟೈನ್ ಮನ್ಪುರ ಐಸಿನ ಪಾಪ ಅಕ್ಲೆಲ್ಲ ಪೆತ್ತಲೆಗ್ಲ ಬಂಗ ಬಂಜಿಗೆ ಸರಿ ಬೋಡತ್ತೆ ನಮ್ಮ ಮಕ್ಳ ಅಪ್ಪಜ ನಮ್ಮ ಮಕ್ಳ ಬಂಗ ಒಂದಿತ್ತು ಅಂಚದ ಪೆತ್ತ ಕೊರ್ನಿ ದುಂಬುದ ವೀಡಿಯೋಡ್ ಪೂರ ಅನುಭವಿ ಪೂರ ವೀಡಿಯೋಸ್ ಪೂರ ಮಲ್ದಿತ್ತೆ ಓಲ್ಡ್ ವೀಡಿಯೋಸು ಅಪ್ಪಾಗ ಬೇಲೆ ಚೂರು ಜಾಸ್ತಿ ಇತ್ತಂಡು ಅಪ್ಪಾಗ ಮಾತಿರ್ಲ ಪನೊಂದಿತ್ತಾರೆ ಇತ್ತು ಬೇಲೆ ಮಲ್ ಪೊರಕ್ಕ ಇರೋದು ಬಟ್ ಇತ್ತೆ ಚೂರು ಬೇಲೆ ಕಡಿಮೆ ಆಗ್ತಂಡು ಚೂರು ತೋರಲ್ಲ ಆತ್ತೆ ನಾನ್ ವೆಜ್ ಬಿಡ್ದು ತೋರಲ್ಲ ಆತಿತ್ತೆ ಕೊಂಚ ಎಂದು ಮರಣಿ ತೋಜಾಯ್ತು ಪಂಚಾಯತ್ ಬಣ್ಣ ಒಂದು ಲಾಟೆ ಗೂಡಿಲ್ಲ ಇಂಚಿ ಪಂಡ ಸಿಟ್ಔಟ್ ಮಲ್ಪನ ಟೈಮ್ ನೆಲ್ಲ ಮಲ್ದಿನಿ ತೋಜ ಟೈಮ್ ನೆನಪಿಜ್ಜಿ ಪಂಡ ಕೋರಿ ಒಂಜಿಲ್ಲ ಓರಿ ಒಂದಿಜ್ಜಣ ಅಂಚಾಗ ಇಂಚ ಉಂಡು ಇದು ಜಾಗಡು ನಮ್ಮ ಇಲ್ಲು ಅವು ಒಂದು ಪೂರೆಲ್ಲ ಉಂಡು ನೆಟ್ಟು ಚಪ್ಪು ಮಾಡಿದಿರ
ಯೋಗಿ ತಕ್ಕ ಕುಂಟರ್ದು ಬೇರೆ ಅದೇ ಅವಳು ಉಲಾಯಿ ಇದೈತೀನಿ ನಮ್ಮ ನೆನಪು ಹಾಕೊಂಡು ಶ್ಯಾಮನ ಮಸ್ತ್ ಎನ್ನುಂಡು ದೂದಿಪ್ಪರು ಶ್ಯಾಮನ ಇದು ಕ್ಯೂಟ್ ಇತ್ತಕ್ಕ ನೆಟ್ಟೆ ಕೊತ್ತಲಿಗೆ ಪೂರ ಪಾಡ್ದಿರ ವಿತ್ ಉದಲ್ ಪತ್ತನ್ ಬೈದುಂಡು ಬೊಕ ಮಿತ್ತಡು ಕೂಡ ಒಂಜಿ ತಟ್ಟು ಮಲ್ದೇರಿ ಅಡೆ ಪೋಪು ಜನ ಇದು ಥರ ಆಲ್ಮೋಸ್ಟ್ ಒಂದು ನೆಟ್ಟೆ ಎಲ್ಲ ಒಂದು ಬಜ್ಜೆ ಪೆಜ್ಜಿ ದಿನ ಬಜ್ಜೆ ಪೂರ ನೆಟ್ಟನೆ ಪಾಡ್ದಿರಿ ಯೋಗಿ ತಕ್ಕಲ್ಲ ಕುಂಟಾರ ದಿನ ತೋಚಂಡು ತೋಜಾವೆ ಕ್ಲಿಯರ್ತಾ ಒಂದೇ ನಮ್ಮ ಇಲ್ಲಿ ನಾಲ ಮಲ್ಲ ಇಜ್ಜಿ ಕಿನ್ಯ ಇಲ್ಲ ಬಟ್ ಏತಾಪುಂಡು ಆತ ಮಟ್ಟಿಗೆ ದಿವೊಂದು ಬೊಕ್ಕ ಒಂದು ಪೂರ ಉಂಡತೆ ಮಣ್ಣದ ಗೋಡೆ ಸಿಮೆಂಟ್ ಯೂಸ್ ಮಾಡಿದ್ರು ಫುಲ್ ಮಣ್ಣದ ಗೋಡೆ ಕನಕ್ಲೆ ವಾಶ್ರೂಮ್ ತೋ ಬೊಕ್ಕ ಒಂದು ಕುಂಟರ್ದುನ ಅವ್ನು ಶೀಟ್ ಪಾಡಿ ಬೊಕ್ಕ ಕುಂಟರ್ದುನ ಏತ್ ಬರ್ತಗಲ ಕುಂಟರ್ದಲ್ಲಿ ಕವರ್ಡ್ ವಾಶ್ರೂಮ್ ನಾವು ತೋಜವ್ಜಿ ಪೂರ ಹೋತುಂಡು ಕ್ಲಿಯರ್ತ ಒಂದು ಈತ್ ನಮ್ಮ ಇಲ್ಲಿ ಎಂಚ ಉಂಡು ಇಲ್ಲಿ ಕಮೆಂಟ್ ಮಾಡ್ತೆ ಪಲ್ಲೆ ಶೋಕುಂಡ ಅದಕ್ಕೆ ಶೋಕುಂಡ ಪನ್ಪಾರ ಗೊತ್ತಂಡ ಇಂಕ ಅದಕ್ಕೆ ಪಂಡ ಓಕೆ ಎಂಚ ಉಂಡು ಪನ್ಲೆ ನೆಕ್ಕುಂಡತೆ ಒಂಜಿ 45-46 ವರ್ಷ ಅವು ಇಲ್ಲಡೆ ಇತ್ತೆ ಮಾಮಿ ಜೈದಿರು ಜಿನ್ನಾಡ ಕೇಂದೋಲಿ ನಮ್ಮ ಕೇನ್ಗ ಸ್ಟೋರಿ ಇತ್ತೆ ಮಾಮಿಡ ಕೇನ್ ಪವೆ ಅನ್ನನಿಕ್ಲೆಗ್ ಒಂದು ಇಲ್ಲು ಕಟ್ಟನಾಗ ಎಂಚ ಇಪ್ಪುಂಡು ನೆಟ್ಟು ಅಂಚ ಪೂರ ನೆಟ್ಟ ಫುಲ್ ಉಂಡತೆ ಬಲ್ಲೆ ತೋಲೆ ನಿಕ್ಲ ಅಂಚಿದ್ದು ಉಂಡತೆ ಕಣ್ಣಿ ಉಂಡು ತಿರ್ತು ತೋಜ ಬೆಂಕ್ಲೆಗ್ ಈ ತೆತ್ತರ ಮಣ್ಣು ಪಾಡ್ದು ಅಕ್ಲು ಇಲ್ಲು ಕಟ್ಟಿದ್ದೀನಿಗೆ ಮತ್ತು ಕಣ್ಣಿ ಅತ್ತ ಈ ತೆತ್ತರ ಇಡೆಮುಟ ಕಲ್ಲು ಕಟ್ಟಿದ್ದು ಮಣ್ಣು ಪೂರ ಪಾಡ್ದು ಬೊಕ್ಕ ಇಲ್ಲು ಕಟ್ಟಿದ್ದೀನಿ ಫುಲ್ಲು ಬಲ್ಲ ಇತ್ತುಂಡಿಗೆ ಅಂಚ 45-46 ವರ್ಷ ಹಂಗೆ ಇಲ್ಲಡೆ ಓಕೆ ಮತ್ತೆ ಮಾಮಿರ ಫಸ್ಟ್ ಸ್ಟೋರಿ ಕೇಳಿಗ ಬೊಕ್ಕ ವಾತೇರ್ಗ ಕಟ್ಟಿದನ ಸ್ಟೋರಿ ನೆಕ್ಕೇತು ವರ್ಷ ಅಂಡ್ ಇಲ್ಲಿ ಕಟ್ಟಿದ್ದು ಈ ಇಲ್ಲಡಿ ಅವಾಗ ನಿಕ್ಲೆ ಕಟ್ಟಿದನ ಎಂಚ ಕಟ್ಟಿದನ ಅಂದ್ ಪನೊಂದಿತ್ತಾರ ತಪ್ಪ ಮಸ್ತ್ ಬಂಗ ಬೈದಿಂಡು ಎಂಚ ಪನ್ಲೆಗೆ ಬರೆದಿರ್ತದೆ ಮಣ್ಣು ತುಂಬುದು ಅದು ಪೂರ ಕೈಕೆ ಬಂತು ನಾವು ಅದೆಲ್ಲ ಪಗದೆಲ್ಲ ಒಂದು DCP ಒಂದಲ್ಲ ಇಟ್ಕೊಂಡತ ಅವ ಜನ ಬಂತು ಮತ್ತ ಕಲ್ಲು ಒಂದು ಮಣ್ಣುದತ್ತೆ ಫುಲ್ಲು ಸಿಮೆಂಟ್ ಹತ್ತತ ಮಣ್ಣುದವೆ ಅವಾಗ ಮಾಮ ನಿಕ್ಕಲು ಜೋಕ್ ಅತ್ತಿಗೆ ನಕ್ಲಿ ಮಲ್ಲ ಇತ್ತಲ್ಲ ಅತ್ತಿಗೆ ನಕ್ಲಿ ಇಲ್ಲಿ ಅಪ್ಪಗ ಬಿರಿಯಾಟಿ ಎಲ್ಲ ಅತ್ತಿಗೆ ನಕ್ಲಿ ಜೋಕ್ ಅಂದ್ರೆ 1 ವರ್ಷ ನಾಗಲಿ ಇಟ್ಟದು ಮಲ್ಲ ಇತ್ತು ಅಕ್ಕ 5 ವರ್ಷ 10 ವರ್ಷ ಬಾರಿ ಬಂಗಾತ ಕಟ್ಟ್ಯಾರ ಬರೇ ಪೂರ ದಿವಸ ಹೇಳ್ತದೆ ಅಂದ್ ಗುಡ್ಡ ಇತ್ತಂಡ ಅದು ಗುಡ್ಡ ಇತ್ತು ನರಮನೆ ಗರ್ತದೆ ಮಾಡ್ತದೆ ಇಲ್ಲ ಹಾಕಿದೆಲ್ಲ ಪೂರ ಕೈಟೆ ಗರ್ತದು ಮಾಡ್ತದೆ ಜನ ಮಾಡ್ತಿದ್ದಿಲ್ಲ ಕೈಲ್ಲ ಗರ್ತಲ್ಲ ಇಲ್ಲೆಲ್ಲ ಕ್ಲಿಯರ್ ನಮ್ಮ ಮೋದಿಗೂ ಕೇರಳ ಬರ್ತಿಲ್ಲ ಏಲ್ಲ ಅಟ್ಟಿಲ್ ಪೂರ ಈರೆ ಮಲ್ತೊಂದಿತ್ತು ಅಕ್ಲೆಗೆ ಅಟ್ಟಿಲ್ ಪೂರ ಅಟ್ಟಿಲ್ಲ ಅವಳೇ ಮಾಡ್ತಿದ್ದಾರೆ ಇಲ್ಲಲ್ಲೇ ಮಲ್ಲ ಇಲ್ಲ ಅಲ್ಲ ಇಲ್ಲಲ್ಲೇ ಮಾಡ್ತಿದ್ದಾನೆ ಮೂಲ ದಿನ ಒಂದು 10 ಜನ ಹತ್ರ ಅಡುಗೆ ಮಾಡ್ತಿದ್ದಾನೆ ಏನು ಬಸ್ ಮಾಡ್ತಿದ್ದೆ ಅಡುಗೆ ಒಂದು 4 ಜನ ಉಂಟ ಇಲ್ಲಲ್ಲೇ ಮಾಡ್ತಿದ್ದಾನೆ ಇಲ್ಲ ರಾಯಡು ಪಿರ ಜಾಲಿದ್ದಾడు ಜಾರಿಂದ ಇಂಚೆತ್ತಲು ಐಕ್ ಪಿರ ಮಣ್ಣು ಆಡ್ದು ಐನ ಆತಿರ್ತಾರ ಅಂತ ಜಾಲು ಅಂದಳು ಕಣಿತ್ತಾತಿತ್ತನ ತವಳು ಕಣಿತ್ತನತ ಕಣಿಕು ಸರಿ ಇತ್ತು ಬರೇ ಐಡ್ಕೊ ಕಲ್ಲು ಕಟ್ಟದು ಪಿರ ಮಣ್ಣು ಪಾಡ್ದು ಮರ ನರಮನೆಗೆ ಐಟೇ ಪೂರ ಆತನ ಅಪ್ಪ DCP ಒಂದು ಅಲ್ಲಿ ಇದ್ದಾಗತ್ತ ಏತು 1 ವರ್ಷ ಆತಂಡೆ 1 ವರ್ಷ ಆತ 2 ವರ್ಷ ಆತ ನನಗೆ ಆತ ಬಂಗಾತನೆ ಗೊಕ್ಕ ಅಕ್ಲೆ ಮಾತ ಪರಮೇಶ್ವರಾಗ ಬಾವೇರಿಗೆ ಮಾತಾಡ್ ಮಾಡ ಬಂಗಾತ ಇಲ್ಲಿ ಹಾಕಿರ ಜಾಗ ಸರಿ ಇತ್ತು ನೀವು ರೋಡ್ ಲೈಕ್ ಜಾಣ ಅದ ರೋಡು ಒಂದು ಇತ್ತದ ರೋಡು ರೋಡು ಸುರುಟು ಸಂದ್ರಾಣಿ ಕಂದ್ರೆ ಪ್ರವೀಣಿ ಮಾತ ಬಿಕಾಸ್ ಗರ್ತದು ಅಕ್ಲ ಪಣಿ ಅದು ಹೋಗುದು ಮಲ್ತೇವೆ ಅಪ್ಪಾಗ ಒಂಜಿ ಬೈಕ್ ಅಂತ ಕಾಣ್ತೇವೆ ಕೊಂತ ಸೈಡ್ ಪಂಚಾಯತ್ ಗಾಡು ರೋಡು ಎಡ್ಡೆ ಮಲ್ತೇವೆ ಒಂಜಿ 10 ವರ್ಷ ಅಂಚೆನೆ ಇತ್ತು ಕಲ್ಲು ಜೋರು ಶಿಕ್ಷಣೆ ಬಾರಿ ಬಂಗೋಡು ಬರ್ತಿದ್ವಿ ಅಪ್ಪಾಗ ಹೆಚ್ಚಾದ ಹಂಚಿಕೆ ತಗೋಬೇಕನೆ ಪೆರ್ನೆದಂಚೆ ನೆಟ್ಟೆ ಎಲ್ಲ ಹೋಗಿದ್ದೆ 45 ವರ್ಷ ಅಂದಿಲ್ಲ
45 ವರ್ಷ ಅವಂದಿಲ್ಲ ಆ ಜೇರ ಉಂಟ ಬರ್ಪೇದು ರಿಕ್ಷಾ ಐದಕ್ಕೆ ಇಂಚಿ 40 ಬರೋದು ಇಂಚಿ 40 ತುಂಬದೇ ಉಳ್ಳೋದು ತುಯ್ಯರತ್ತ ಉಂದೀತು ನಮ್ಮ ಇಲ್ಲದ ಸ್ಟೋರಿ 45-46 ವರ್ಷದ ದುಂಬುದ ಮಣ್ಣದ ಇಲ್ಲ ಉಂದು ಬಟ್ ಇತ್ತೆ ಚೂರು ಚೇಂಜ್ ಆತುಂಡು ಪೂರ ಚೇಂಜ್ ಮಲ್ತೊಂದು ಬೈದುಂಡು ಅಲ್ತಡೆ ಪನೊಂದು ಸೊ ಇನ್ನಿತ್ತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಏರ್ಲ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮನ್ಪ್ಲೆ ದುಂಬುಗೆ ನಾನು ಆಯ್ನತ್ತು ಎಡ್ಡೆ ವೀಡಿಯೋ ಪಾಡ್ರೆ ಟ್ರೈ ಮಲ್ಪೆ ಓಕೆನಾ ಓಕೆ ಅಪ್ಪಂಡ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವೆ ಅಂತ ಮಾತಿರಲ್ಲ ಖುಷಿ ಅದಿಪ್ಲೆ ಮಾತಿರಲ್ಲ ಖುಷಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಲ್ಲ